ತನ್ನುಳ್ಳರಿಗೆ ಕಿಲೋ ಅಜ್ಮ ಕಿಲೋ ಕೋರಿ ಸರಿ ಮೋಪ್ಲೆ ಸರಿ ಮೋಪ್ಲೆ ಮಾತೆರೆಗ್ಲ ಸೊಲ್ಮೆಲು ಯಾನ ನಿಕ್ಲೇನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು. ಇನಿ ನಮ್ಮ ಪೋಂದುಲ್ಲ ಮೆಹಂದಿದ ಇಲ್ಲಾಗ ಆ್ಯಕ್ಚುಲಿ ಟೈಮ್ ಲೇಟ್ ಆಂಡ್ 4:30 ಆಂಡ್ ಅಲ್ಪ ಮೆಹಂದಿದ ಅಟಿಲ್ ಪೂರ ಇಲ್ಲಡೆ ಮಲ್ಪುನು ಎನ್ನ ತಿದ್ದ ಚಿಕ್ಕ ಬೊಕ ಇಲ್ಲದಾಗ್ಲು ಮಾತ ಸೇರ್ದು ಮಲ್ಪುನು. ಬಟ್ ವಿಷಯನ ಪಂಡ ಅಗ್ಗುಲು ಅಟಿಲ್ ಮಲ್ಪೆರೆಗ್ ಬೇಗನೆ ಸ್ಟಾರ್ಟ್ ಮಲ್ದೇರು ಕಾಂಡೇನೆ ಶುರು ಮಲ್ದೇರು ಇವನ್ ಎನ್ನ ಮೆಗ್ದಿ ಪೂರ ಪೋತೇರು ಆಂಡ ಯಾನ್ ಎಂಕ್ ಡ್ಯೂಟಿ ಇತ್ತೇನೆ. ಸೊ ಡ್ಯೂಟಿ ಪೋದು ಚೂರು ಬೇಗ ಪರ್ಮಿಷನ್ಗೆ ತಂದು ಬೈದೆ. ಸೊ ಇತ್ತೆ ಯಾನ್ ಪೋಂದುಲ್ಲ ಇತ್ತೆ ಏತು ಪೂರ ಹಿಂಗೆ ನೆರ್ಪೇರು ಯಾನ್ ಒಂಜಿಲ ಬೇಲೆ ಮಲ್ದಜಿ ಬಂದು ನೆರ್ಪೇರು ಗೊತ್ತಿಜ್ಜಿ ಏತು ಪೂರ ಅಲ್ಪ ಪ್ರಿಪ್ರೇಷನ್ ಆತನ ಪಂದಲ ಗೊತ್ತಿಜ್ಜಿ. ಸೊ ನಮ್ಮ ಇತ್ತೆ ತುವರೆ ಪೋಯಿ ಬಲೆ ಓಯ್ತೆ ನನ್ನ ಸೂರು ವೆಲ್ಕಮ್ ಟು ಯೂಟ್ಯೂಬ್ ಚಾನಲ್. ಒಂದು ಬೇರೆ ಕಾಲ್ ಮಾಡ್ತೆ ರಿಚ್ಚು ಅಮ್ಮ ಒಲ್ಲೇರೆ ಎಸ್ ನಮ್ಮ ಹೆಸೆ ಬತ್ತು ಮುಟ್ಟುದ ಮೆಹಂದಿದ ಇಲ್ಲಗ್ ಎಂಕಲ್ನ ಉದ್ಯೋಗದ ಇಲ್ಲಡ್ ಮೆಹಂದಿ ನಡಪೆರೆಗುಂಡು. ಸೊ ಇತ್ತೇನಿರಿಗೆ ಮದ್ಮಾಯರನ್ನು ಇಂಟ್ರೊಡ್ಯೂಸ್ ಮಲ್ಪೆ ಬಲ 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 ಅಲ್ಲಿಜ್ಜಲ್ ಮೇರೆ ಇನಿತ ಮದ್ಮಾಯರು ಎಂಕಲ್ಲ ಮದಿರಂಗಿದ ಮದಿಮಾಯರು ಪ್ರದೀಪ್ ಅಂದ್ ಓಕೆ ಎಸ್. ಸೊ ಇತ್ತೇನು ಅಟಿಲ್ ಮಲ್ತೊಂದುಲ್ಲೇರಿಗೆ ತೂಕ ನಮ್ಮ ಏನ ಮಾತ ಸ್ಪೆಷಲ್ ಮಲ್ದೇರ್ ಪಂದದು ಬಲೆ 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 ಗೈಸ್ ಓಲೇರಿ ಅಟಿಲ್ ದಗಲು ಒಲ್ಲೇರು ಅಟಿಲ್ ದಗಲು ಒಲ್ಲೇರು ಅಂದೆ ಏನಪ್ರ ರೆಡಿ ರೆಡಿಯಾ ಇರು ಯೂಟ್ಯೂಬ್ ಬಿಡುವತ್ತಾರ ಕೋರಿ ಸುಕ್ಕ ಒಂದುಂಡೆ ಏತಿಗಿಲ್ಲ ಕೋರಿ ಒಂದು 5 ಕಿಲೋ ಅಜ್ಮ ಕಿಲೋ ಕೋರಿ ಸರಿ ಮೋಪ್ಲೆ ಕೊಡು ಕುಕ್ಕನ್ ತೋಜಾವೆ ಸರ್ ತುಲ ಹಾರ್ಮೋನಿ ಬೈದೇರತ್ತ ಬಾರ್ದು ಜಾವ್ ಅಂದೆ ತುಲೆ ನನ್ನ ಒಂದು ಕುಕ್ಕನ ಬುಡೇದಿ ನನ್ನ ಚಿಕ್ಕಮ್ಮ ಹಾಯ್ ಬನ್ನಿ. ಸೊ ಮಸ್ತ್ ಪೂರ ವೆರೈಟೀಸ್ ಪೂರ ಮಲ್ದೇರು ಉಂದೆ ನನ್ನ ಮಾಮನ ಬುಡೇದಿ. ಸೊ ಮಸ್ತ್ ಪೂರ ವೆರೈಟೀಸ್ ಮಲ್ದೇರು ತೂಕ ತೋಜ್ ಪವ್ಯಾನ್ ಮಲ್ಲೆ ಶೋಭಂಡಿ ತೋಜಲಿ ಏನು ಪೂರ ಸ್ಪೆಷಲ್ ಅನ್ ಎಸ್ ಒಂದು ಸಾರ್ಗೆ ಟೊಮೆಟೊ ಸಾರು ಬಕ ಬಲೆ ಗೈಸ್ ಓಕೆ ಉಪ್ಪು ಪೂರ ರೆಡಿ ಆತಂಡು ಒಂದಿನ 500 ಜಂತತೆ 500 ಜಂತ ಪಾಯಸ ಪೂರ ಉಂಡು ವಾವ್ ಕೀರೆ ಎಂಕ್ ಬೋಡ ಏನೇನುಂಡು ಮನೋಲಿ ಕಡ್ಲೆ ವೆಜ್ ತಗಲಿತ್ತಾಡಿ ಇನ್ನು ಫ್ರೈಡೆ ಐತೆ ಅಂಚ ವೆಜ್ ತಗಲಿತ್ತಂಡ ಮನೋಲಿ ಓಕೆ ಸೊ ರೆಡಿ ಆವೊಂದುಂಡು ಕೋರಿದ ಸಾರು ರೆಡಿ ಆರೆಗುಂಡು ಒಲೆ ಕೋರಿದ ಸಾರು ಕೂಟದ ಪೂರ ದೀತೇರು ನನ್ನ ರೆಡಿ ಆರೆಗುಂಡು ಮುಂದೆ ಬಟಾಟೆ ಬಟಾಣಿ ಕೋರಿ ಸಾರು ರೆಡಿ ಆರೆಗುಂಡು ಕೋರಿ ಸುಕ್ಕ ರೆಡಿ ಆವೊಂದುಂಡು ಬಕ್ಕ ಟೇಸ್ಟ್ ಸುಕ್ಕ ನಮ್ಮವರ ಇಲ್ಲದ ಉಲೈಬೋದರ್ಕ ಪೂರ ನೀರುಳ್ಳಿ ಮೂರೊಂದು ಹಾಯ್ ಪನ್ನಿ ವೀಡಿಯೋ ಬರ್ನಿಗಿಲ್ ಏನ ರೊಟ್ಟಿ ಪೂರ ರೆಡಿ ಆತಂಡು. ಸೊ ಎಂಕುಲ್ ಬೇಗ ಬೈದಿಂದ ನನಾತ್ ಅಟಿಲ್ ಮಲ್ಪನ ಪೂರ ಫನ್ ತಿಕ್ಕುದು ನಿಗಲೆಗ್ ಪಂಡ ಒಂಜಿ ಸೈಡ್ ಇಡ ನೀರುಳ್ಳಿದ ಚೂಲಿಗೆ ತಂದು ಉಪ್ಪೇರು ಒಂದು ಸೈಡ್ ಮನೋಲಿ ಮೂರುನ ಅಂಚ ಪೂರ ಒಂಜಿ ಬೇಲೆ ಮಾತ ತಿಕ್ಕೊಂಡು ಬಟ್ ಏನ ಡ್ಯೂಟಿ ಇಡ್ದವರ ಎಂಕ ಆಯ್ಜಿ ಮಲೆಜಿ ನೋ ಪ್ರಾಬ್ಲಮ್ ನಾನು ಎಂಕುಲ್ ಬೈಯಾಗಿ ತಿಕ್ಕುವ ನಿಗಲೆಗ್ ಬಾಯ್. ಎಸ್ ಯಾನ್ ಎಕ್ಕಡೆ ಪಂತಿಲಕ್ಕನೆ ಇತ್ತೆ ಫುಲ್ ರೆಡಿ ಆದ್ ಜಿಗ್ಗ ಆದ್ ನಮ್ಮ ಮೆಹಂದಿದ ಇಲ್ಲಗ ಬೈದ ಮೆಹಂದಿದ ಗಮ್ಜಲ್ಕೆ ಏನೊಂದುಂಟು ಇತ್ತೆ ನಮ್ಮ ಉಲೇ ಪೋಯಿ ಮೆಹಂದಿದ ಶಾಸ್ತ್ರ ನೆನಪೆರೆಗೊಂಡು ಅಂಚೆನೆ ಯಾನೇನು MC ಮಲ್ತಂದುಲ್ಲೆ. ಸೊ ಉಡುಪಿ ಕರೋಕೆ ಪಂಪಿನ ಕರೋಕೆ ಸ್ಟುಡಿಯೋ ಉಂಟು ಉಡುಪಿಡ್ ಮದನ್ ಮಣಿಪಾಲ್ನ ಸಾರಥಿಗಳು. ಸೊ ಆರ್ನ ಟೀಮ್ಲ ಬೈದಂಡು ಕರೋಕೆ ಸಿಂಗಿಂಗ್ ಸೊ ಅವೆಲ್ಲ ಎಂಜಾಯ್ ಮಾಡ್ತಾರೆ ಅಂಚೆನೆ DJ ಸೂರಜ್ ಮನ್ಪಿನಾರ್ಲ DJ ಪ್ಲೇ ಮಲ್ಪನ ಇಟ್ಟುಲ್ಲೇರು. ಸೊ ಇನ್ನಿತ ಸೌಂಡ್ ಸಿಸ್ಟಮ್ ಅನ್ನ ಲಕ್ಷ್ಮಣ್ ಮೇರ್ ಸುಧಾರ್ಥ ಕೊರಂದುಲ್ಲೇರು. ಸೊ ಮೊಕ್ಲೆಗ್ಲ ಸೊಲ್ಮೇಲೆ ಸಂದಾಯಿತ ಮಲ್ತಂದು ಇನ್ನಿತ ಒಂಜಿ ಮದ್ರೆಂಗಿದ ಕಾರ್ಯಕ್ರಮಕ್ಕೆ ನಮ್ಮ ಪೋಯಿ ಬಲೆ.
ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ. ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ, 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 ಸಂಪಂಗಪ್ಪ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ, ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ, ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ. ಈ ಟ್ಯೂಷನ್ ಹೋದ್ರೆ ಕಲ್ತಾರ ಅದೇ ಅಂಚ ತೋರ್ಸುಡು. ಸೊ ವಾಯ್ಸ್ ರೆಕಗ್ನೈಸ್ ಮಾಡ್ಪುಲೆ ಆ ಗೊಂಬೆದ ಉಲೈಡ್ ವಾ ಜನ ಉಂಡು ಬಂಡದು. ಇತ್ತ ವಿಶ್ವಾತ್ಮ ನೀರ್ ಪಂಪಿರ್ಗೆ ಕಮ್ ಕಮ್ ಎಸ್ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಪನ್ನದು ವಿಶ್ವಾತ್ಮ ನೀರ್ ಪಂಪಿರು. ಸೊ ಒಂಜಿ ಜೋರೇನ ಕೈ ತಾಟಿ ಬರಡು ಜೋಕುಲ್ ಟ್ರೈ ಮಾಡ್ತಂದಲ್ಲ ರೈಟ್ ಇಸ್ yes aar mulko ko like kare practice bombe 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 kanna tu bombe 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 kanna tu bombe. Thank you. ಎಸ್ ಇತ್ತೆ ಕರೋಕೆ ಸಿಂಗಿಂಗ್ ಪೂರ ಮುಗಿದೇಡು. ಇತ್ತೆ ನಮ್ಮ ಮನಸ್ತಡೆ ಪೋಯಿ ಪುಲಿ ಆಲ್ರೆಡಿ ಡಿಜೆ ಪ್ಲೇ ಸ್ಟಾರ್ಟ್ ಆಗ್ತದೆ. ಜೋಕುಲ ಪುರ ಡಾನ್ಸ್ ಆವೊಂದುಂಡು. ಇತ್ತೆ ನಮ್ಮ ಮನಸ್ತಡೆ ಪೋಯಿ ತೂಕ ಮನಸ್ಸು ಏನ ಮಾತ ಐಟಮ್ ಉಂಡು ತೂಕ. ಎಸ್ ತೂಕ ನಮ್ಮ ಮನಸ್ಸು ಅಲ್ಪ ಏನಪ್ಪ ಐಟಮ್ ಉಂಡು ಅಂದ್ರೆ ಎಂಗು ಲಾಸ್ಟ್ಗೆ ಬೈದ ಮನಸ್ಸಿಗೆ ಲೈಟ್ ಕಮ್ಮಿ ಅಲ್ಪಡಿ. ವಾ ವಾ ಸರಿ ಸರಿ ಸರಿ. ಸೊ ಇತ್ತೆ ಮನಸ್ಸಿಗೆ ಏನ ಮಾತ ಐಟಮ್ಸ್ ಉಂಟು ತುಕ ತೂಲಿ ನಿಗಲು ಕೋರಿಯ ಎಸ್ ಕೋರಿ ಸಾರುಂಡು ನುಪ್ಪುಂಡು ಒಕ್ಕ ಟೊಮೆಟೊ ಸಾರುಂಡು ಕೀರುಂಡು ಎಕ್ಕಡಿಗೆ ಆಲ್ರೆಡಿ ಪ್ರಿಪೇರ್ ಆಪಿನ ವಿಡಿಯೋ ತೋಜಪದ. ಎಸ್ ನನ್ನ ನೆಕ್ಸ್ಟ್ ಪೂರಗಲ ಡಾನ್ಸ್ ಆಯ್ತಲ್ಲ ವಿಡಿಯೋಸ್ ಪೂರನಿಗೆ ತೋಜಪಾವ ಇತ್ತೆ ಎಂಗ್ಲು ರಡ್ ರಡ್ ಉಂಪ.
ನಮ್ಮ ಪ್ರಿಯಾನಾಗೆಲ್ಲ ಡ್ಯಾನ್ಸ್ ಮಾಡ್ತಂದಿಲ್ಲ ಇರ್ತದೆ, ಬ್ಲಾಕ್ ಡ್ಯಾನ್ಸ್ ಮಾಡ್ತಂದಿಲ್ಲ ಇರ್ತದೆ, ಎಂಚ ಡ್ಯಾನ್ಸ್ ಮಾಡ್ತಂದಿಲ್ಲ ಇರ್ತದೆ. ಎಸ್ ಒಂದು ಆದಿತ್ಯಂಡು ಎಂಕಲ್ನ ಫ್ಯಾಮಿಲಿದ ಮೆಹಂದಿ ಫಂಕ್ಷನ್ ಎಂಚಾಂಡ್ ಯಾನ್ ಎಂಜಾಯ್ ಮಲ್ತೆ ನಿಕುಲ ಎಂಜಾಯ್ ಮಲ್ತಾರತೆ ಇಂಚೆನಿನ ನಾತ್ ವಿಡಿಯೋದೊಟ್ಟಿಗೆ ಎಂಕಲ್ ಈಗಲೆನ ದುಂಬು ಬರೋದಿಲ್ಲ ಒಂದು ವಿಡಿಯೋನು ಇಡೆಗೆ ಎಂಡ್ ಮಲ್ತಂದುಲ್ಲೆ. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್. ಮಾತೆರೆಗಳ ಶುಭರಾತ್ರಿ. ಥ್ಯಾಂಕ್ ಯು.